ಹಾಯ್ ಫ್ರೆಂಡ್ಸ್, ಇನ್ನು ಎಂಕಿಲೆನ್ನ ದೊಡ್ಡನೆಲ್ಲಡೆ ಬೈತ ಎಂಕ್ಲೆಗಿತ್ತೆ ಸ್ಕೂಲ್ ಮಾತ ಇಜ್ಜತೆ ಅಂಚಾದ ಎಂಕಲ್ ದೊಡ್ಡನೆಲ್ಲಡೆ ಬೈತ ಆನ್ಲೈನ್ ಕ್ಲಾಸ್ ಎಕ್ಸಾಮ್ ಮಾತ ಇತ್ತುಂಡು ನನ್ನ ರಿಸಲ್ಟ್ ತಿಕ್ಕೊಡಾತೆ ಐಕೊಂತೆ ದಿನ ಅಜ್ಜಿಲ್ಲಾಡ್ ಕುಲ್ಲುದು ಪೋಕ ಅಂದ್ ಬರ್ತೀನಿ ಎಂಕಲ್ ಇತ್ತೆ ಅಜ್ಜಿಲ್ಲಾಡ್ ಒಂಜಿ ವಾರಕ್ಕೆ ಬೋಡಪ್ನ ಸಾಮಾನು ಪತ್ತೊಂದು ಬೈದಿರಿ ಎಂಕಲ್ ಬೈದತ್ತೆ ಅಂಚಾದ ಒಂದು ರಿನ್ ಸೋಪು ಒಂದು ಕುಂಟಾರ್ದಿನ ಸೋಪು ಶೋಕುಂಡು ನೇಟ್ ಬೊಲ್ದಂಗಿ ದೆಕ್ಕಿನ ಸೂಪರ್ ಆಪುಂಡು ಅಂಚೆನೆ ಮ್ಯಾಚ್ ಬಾಕ್ಸ್ ಕೊಂದೈದೇರು ನಮ್ಮ ಮೆಗ್ಗೆ ಬಾರಿ ಲೂಟಿ ಆ ಬಾಕ್ಸ್ ಪತ್ತದು ಮಾತ ಇಂಚದು ಇಡ್ಬೋತೆ ಐಕೆ ಯಾನ್ ಇಂಚನೆ ಪಂಡದು ಇಟ್ಟಿರ್ತೀನಿ ಅಂಚೆನೆ ಟೊಮೆಟೊ ಗ್ರೀನ್ ಚಿಲ್ಲಿ ಲೆಮನ್ ಅಂಚೆನೆ ಸಜ್ಜಿಗೆದ ಪೊಡಿ ಸಜ್ಜಿಗೆ ಎಷ್ಟೇ ಜೇರೈ ಮಾತ್ರ ಸಜ್ಜಿಗೆ ಇಷ್ಟ ಅಂತ ಪಲ್ಯ ಇವೆ ಕಮಿಟ್ ಮಾಡ್ತಾರೆ ಅಂಚೆನೆ ಗೋಧಿ ಪೊಡಿ ಒಂದು ಜೀರ್ದಾರಿ ಕಡಲೆ ಮೆತ್ತೆ ಉರ್ದು ಪೊಡಿ ಉರ್ದುದನ್ನು ಮೆತ್ತೆ ಒಂದು ಪದಿಂಗಿ ಬಜ್ಜಿಲ್ ಇದು ಒಂದು ಕಾರ್ನ್ಫ್ಲೋರ್ ಒಂದು ಕಾಫಿ ಪೌಡ್ರ್ ಸೂಪರ್ ಆಗ್ಬೇಕು ಕಾಫಿ ಪಂಡ ಭಾರಿ ಇಷ್ಟ ಒಂದು ಚಾತ ಪೊಡಿ ಏಪಲ್ ನಾವು ಯೂಸ್ ಆವಡಕ್ಕೆ ಒಂದು ಚಾತ ಪೊಡಿ ಅಂಚೆನೆ ಬೆಲ್ಲ ಅಂಚೆನೆ ಒಂದು ಸಕ್ಕರೆ ಅಂಚೆನೆ ಚಿಕನ್ ಕಬಾಬ್ 65 ಕಬಾಬ್ ಪಂಡ ಭಾರಿ ಇಷ್ಟ ಒಂದು ಚಿಲ್ಲಿ ಪೌಡರ್ ಈಗ ಮೀನು ಪಂಡೆಲ್ಲ ಭಾರಿ ಇಷ್ಟ ಅಂಚೆ ಮೀನಿಂದ ಪೊಡಿ ಪತ್ತೊಂದು ಬೈದೇರು ನೀರುಳ್ಳಿ ಅಂಚೆನೆ ಮುಂಚಿ ನೇನು ದೆಕ್ಕದು ತೊಂಬುಡು ಪಾರ್ದು ದೀತೀನಿ ಬಂದಿಡು ಮುಚ್ಚಿದ್ದು ಅಂಚೆನೆ ಪಿರಲ ದೊಡ್ಡ ಮುಂಚಿ ಪತ್ತೊಂದತ್ತೆ ಒಂದು ಕುದ್ಯದ ಮುಂಚಿ ಒಂದು ಉದ್ದದ ಮುಂಚಿ ಅಂಚೆನೆ ಬೆಳ್ಳುಳ್ಳಿ ಅಂಚೆನೆ ಕಂಫರ್ಟ್ ಉಂಡಿಲ್ಲಿ ಅಂದುಲ ಅಂಚೆನೆಂದು ಹಾರ್ಲಿಕ್ಸ್ ಪೌಡ್ರ್ ಎನರ್ಜಿಗೆ ಹಾರ್ಲಿಕ್ಸ್ ಆಗ್ತದೆ ಎನರ್ಜಿ ಆಗಿ ಮಿಲ್ಕ್ ಪಾರ್ದು ಪಂಡ ಸೂಪರ್ ಹಾಕೊಂಡು ಅಂಚೆನೆ ಇನ್ನಿಕ್ಲಾಗಿ ವ್ಲಾಗ್ ಇಷ್ಟ ಕೊಂಚ ಲೈಕ್ ಸಬ್ಸ್ಕ್ರೈಬ್ ಅಂಚೆನೆ ಶೇರ್ ಮನ್ಪುಲೆ ಬಾಯ್.